ನಮಸ್ಕಾರ. ಕಲಾವಿದನ ಉಲಾಡುಪುನಂಚಿತ್ತಿನ ಚಾತುರ್ಪುನ ಪಿದೈದೆತ್ತದು ಇಡೀ ಲೋಕಗೆ ಎತ್ತವನಂಚಿತ್ತಿನ ನಮ್ಮ ಟಿವಿದ ಒಂಜಿ ಪ್ರಯತ್ನನೇ ಒಂದು ನಾಟಕ ಬಲೆ ಪುಲಿಪಾಲೆ ಕರಿನ ಮೂಜಿ ಕಾಲೋಡ್ದಿಂಚೆ ಅವೇತೋ ಅದ್ಭುತವೈನ ಕಥೆಗಳನ್ನು ಕೊಡ್ದು ಅದ್ಭುತವೈನ ನಾಟಕಗಳನ್ನು ಕೊಡ್ದು ಐತ ಒಟ್ಟು ಅದ್ಭುತವೈನ ಕಲಾವಿದರೇನೆ ಕಲಾ ಲೋಕ ಕೊಡ್ತಿನ ಚಿತ್ತಿನ ಕಲಾ ಪ್ರಪಂಚಕ್ಕೂ ಪೊಲಬ್ ಮಲ್ತು ಕೊಡ್ತಿನ ಚಿತ್ತಿನ ಒಂಜಿ ಎಚ್ಚಲ್ಮೆ ಈ ಒಂಜಿ ಲೇಸುಕೊಂಡು ಬಂದಲ್ಲ ಇನ್ನು ಕನಗ 4ನೇ ಎಸಲ್ದ ಐಸಿರ ಸಂಬರ ಪುಡ್ ನಮ್ಮಲ್ಲ ಈ ಒಂಜಿ 4ನೇ ಎಸಲ್ಗೆ ಮಾಮಲ್ಲ ಸಹಕಾರ ಕೊಡ್ತೀನಿ ಏರ್ಪಂಡ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅಂಚತ್ರಣ್ಣ ತಪ್ಪುದರೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಬಲದಿಂಜಾದರೆ ನಮ್ಮ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ರೋಹನ್ ಕಾರ್ಪೊರೇಷನ್ ನಿಪಾನ್ ಪೇಂಟ್ ಮರ್ಗಿಲ್ದ ಒತ್ತು ಸಹಕಾರ ಮೊಕಲ್ಲ ಸಿಟಾಡೆಲ್ ಡೆವಲಪರ್ಸ್ ಯೂನಿಟಿ ಹಾಸ್ಪಿಟಲ್ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ವಿಕೆ ಡೆವಲಪರ್ಸ್ ಕೆಸಿ ಘೀ ಮೆಕಾಯ್ ಪರಿವಾರ್ ರೆಸಿಡೆನ್ಸಿ ಬೀಚ್ ರೂಟ್ ಹೇರ್ ಆಯಿಲ್ ನಾನಾ ಮಸಾಲ ಸದ್ಗುರು ಗ್ರ್ಯಾಂಡ್ ಫ್ಲವರ್ ಸೋಪ್ ಅಮೃತ್ ನೋನಿ BA ಪ್ಲೈವುಡ್ ಯಮುನಾ ಆಶಾ ಸಿಟಿ ಅಕಲೆ ಮಾತಿರಗಳು ಸೊಲ್ಮೇನ್ ಪನೊಂದಿತ್ತೆ ಪಂತೋನು ಸುರ್ಮಲ್ ಚಿತ್ತಿನ ಪೊರ್ತುಗಳಿಗೆ ನಮ್ಮ ಈ ಒಂಜಿ ಲೇಸದ ತೀರ್ಪುಗಾರರಾದ ತುಳು ರಂಗಭೂಮಿ ಅಂಚಿನ ತುಳು ಸಿನಿಮಾ ಲೋಕದ ಪುಗಾರ್ತೆದ ರಡ್ಡೆ ಸಾಧಕ ಬಳ್ಳಿನ ಕುಲುಲೇರು ಒಂಜಿ ತೇಲಿಕೆದ ಬಳ್ಳಿ ಡಾಕ್ಟರ್ ಲಯನ್ ದೇವದಾಸ್ ಕಾಪಿ ಕಾಡ್ರ ಅಂಚನೆ ನಮ್ಮ ಕಲಾ ಸಂಗಮದ ಗುರುಕಾರ್ಲ ಚಿತ್ರನ ವಿಜಯಕುಮಾರ್ ಕೊಡಿಯಲ್ ಬೆಳ್ರು ರೆಡ್ಡಿ ಜನಾಲನಿ ಕಲಾ ಮಾತಿರ ಪರವಾದ ಮೋಕಿದ ಓಡಾಡು ಎದುಕೊಂಡೊಂದಿಲ್ಲ ದಿತ್ತ ಕಲಕ್ ಜಪರ ಒಲ್ಲೇರು ಮಂಜುಶ್ರೀ ಕಲಾವಿದರು ಕುಡ್ಲ ಸಂಗತಿ ದಾದ ಅಂದ ಬಂಡ ಅಮ್ಮೆ ಮಗನ ಮೋಕೆದ ನೋಡು ಬರ್ಪಿನ ಚಿತ್ರ ಒಂದು ಜಾತ ಸಂಗತಿಲು ತೂಂಡಲ ಅವೇನು ಸೂಕ್ಷ್ಮಡು ತೂಂಡಂದ ತಪ್ಪಿರ ಒಂದು ಜಾತ ಸತ್ಯಲು ದೆಂಗು ದುಪ್ಪುಡು ಬನ್ನ ಚಿತ್ರ ನಂಜು ವಿಚಾರ ದುಂಬುದ್ದಿ ಒಂದು ನಿಖಲ ದುಂಬದಿ ಕಡೆ ಬರವಲ್ಲರು ಮಂಜುಶ್ರೀ ಕಲಾವಿದರು ಕುಡ್ಲ ಮಗ ಗಾಡಿದ ಕೀ ಬುರ್ದು ಪೋತ ದಿಲವನು ಪಾಪಿ ಕೈಟುಂಡತೆ ದೆತ್ತೊನ್ನಲ್ಲ ತಪ್ಪಾಪನು ವಿಸ್ಮಯ್ ತಾನೇ ಪರಿ ಬೇಗ ಬಿದ್ದ ನೆಂಚ ಬೇಕಲ್ಲ ಹೊಸ ಬೇಲೆ ತಿಕ್ಕದಂದು ಜೋಡು ಅಂಚ ಪೋಂದುಲ್ಲಿ ಪೋ ಮಾರೆ ಪೋ ನಿಕ್ಲೆಗೆಂಚೆಲ್ಲ ಬೇಲೆಜ್ಜಿ ಮಾರೆ ಬಚ್ಚಾಲ ಇರ್ದ ಕಡೆ ತಿರ್ಗೊಂದುಲ್ಲಾರ ತುಲಾ ಮರ್ಯಾದೆ ಕೊಡ್ದು ಬರ್ತಿರಲ್ಲ ನಮಗೆಲ್ಲ ಕೆಲಸ ಉಂಟು ತಾನೆ ಎಂಕುಲ್ ತಾಲ ಬೇಲೆ ಜಂದಿಡೆ ಬರ್ಪಿನ ಹತ್ತು ಮಾರೆ ಎಂಕುಲ್ಲ ಬೋಡಿತನಾಥ ಬೇಲೆ ಎತ್ತದೇ ಬರ್ಪೋನು ದಾಯಿ ಕಲಾ ಮಾಸನೊಂದು ಆಶೀರ್ವಾದ ಮಾತೆರೆಗ್ಲ ತಿಕ್ಕುಜೋ ಅಂಚಿನ ಒಂಜಿ ಭಾಗ್ಯವನ್ನು ಪಡ್ಯಾರಗೋಸ್ಕರ ಅವೇತೋ ಬೇಲೆದ ನಡುಟು ಒಂಚೂರು ಪುರ್ಸೊತ್ತು ಮಲ್ತೊಂದು ಬರ್ಪ ಆಡಿನ ಪಾತಿರ್ನಿಯ ಮಾಸ್ಟ್ರೇ ನಮ್ಮ ಸ್ಕ್ರಿಪ್ಟ್ ಮತ್ತೆ ರೆಡಿ ಆತನ ಮಾತ ರೆಡಿ ಆತ ಟೈಪಣ್ಣ ನನ್ನ ದಿನಲೆಜ್ಜಿ ಅನ್ನಂದೆ ಪ್ರಾಕ್ಟೀಸ್ ಆವಡ್ ನಾನು ಅಂದಪ್ಪ ಅಂಚ ರೆಡಿ ಆತ ಸರಿ ಇದು ಈ ಪರಬೆ ಬರೇರೆ ನಿಕುಲ್ ಪ್ರಾಕ್ಟೀಸ್ ಮನ್ಪೆರತ ಈ ಪರಬೆ ಬರೇನ ನಾಟಕ ಇತ್ತನತ ನಿಕುಲ್ ಪ್ರಾಕ್ಟೀಸ್ ಮನ್ಪುನು ನಾಟಕ ಮಲ್ಪುನು ಮಾಸ್ಟ್ರೇ ಬಿಟ್ಟು ಮಾರೆ ಅವು ನನ್ನ ಮನ್ಪ್ಲೆ ನಾಟಕ ಅಲ್ವೇ ಪ್ರಾಕ್ಟೀಸ್ ಮನ್ಪ್ಲೆ ವಾ ನಾಟಕ ದಾನ ಸುರತ ಮಾರೆ ಸರಸ್ವತಿ ಮಾಪು ಮನ್ಪುಲ ಎನ್ನ ಮಗೆ ತೆರಿಯಂದನ ತಪ್ಪು ಮಲ್ತೆ ಮಾಪು ಮಲ್ಪುಲೆ ಮಾಸ್ಟ್ರೆ ಬೇಜಾರು ಮಲ್ಪೋರ್ಚಿ ಆಯ್ದನ್ನ ಇಲ್ಲಿ ಹುಡುಗಿ ಗೊತ್ತಿಜಂದೆ ತಪ್ಪಾಂಡು ಆಂಡ ನಾಟಕಗ ನನ್ನ ಜಿಂಜ ದಿನೆಜ್ಜಿ ದಾದ ಮಲ್ಪುನು ಒಂದು ದಾದ ಮಲ್ಪ ಪಲ್ಲೆ ಮಾಸ್ಟ್ರೇ ಇರನ್ ದಾದ ಮಲ್ಪುನು ಎಂಕಲ್ಲ ತಾರೀಕು ಪೋಪುಜಿ ಕಲಾಮಾತೆ ಎಂಕ್ಲೇನ್ ಬಿಡ್ದು ಪಾಡ್ಯಾಲ್ ಅವಂದು ಅವು ಎಂಕ ಧೈರ್ಯ ಉಂಡು ತುಕ ನಾನು ಪ್ರಯತ್ನ ಮಾಡಿ ಇತ್ತನಿಗಳು ಓಲಿ ಅವಂದ ಅವು ಮಾಸ್ಟ್ರೆ ಸರಿ ಮಾಸ್ಟ್ರೇ ಅಂತೆ ಜಾಗ್ರತೆ ಬರ್ಪ
ಬಾ ಯಾನ್ ಕೋಡಿರೋದಕ್ಕೆ ಇಲ್ಲಗೆ ಹೋಗ್ತಿಚ್ಚಿ ಅವೇ ಡ್ರೆಸ್ ಬರ್ತೀನಿ ಮಾಷೆ ನಮಸ್ತೆ. ನಮಸ್ಕಾರ. ಓಕೆ ಎಂಚಲ್ಲಾರ ಸೌಖ್ಯಪ್ಪ. ಆರಾಮತ್ತ ಆರಾಮ. ಒಂದು ನಮ್ಮ ಸ್ಕ್ರಿಪ್ಟದ ಬೇಲೆ ಓಲ್ಮುಟ್ಟಾಂಡು ಅಂದು ಮಾಸ್ಟ್ರೆ ಕಂಪ್ಲೀಟ್ ಆಂಡು ಯಾನೊಂಜಿ ನಿರ್ಧಾರ ಮಲ್ತೆ ಇರೆಗ್ ಮೂಲ ಕಷ್ಟನೇ ಸ್ಕ್ರಿಪ್ಟ್ ಒಲ್ಪೇರ್ಲ ಆತು ಸುಲಭ ಆಪುಜಿ ಅಂಚಾತ್ ಒಂಜಿ ವೇಳೆ ಈ ಸರ್ತಿ ಆಯ್ಜಿಂಡ ಬುಡ್ಕ ನಮ್ಮ ಬೇತೆರಡನ್ನ ಕೊರ್ದು ದಾಯ ಅತ್ ದಾಯ ಬಿಡ್ಪುನಿ. ಇರೆಗ್ ಬಂಗ ಆತೆ ಆತೇನು ಕೂಡ ಬರೆ ಹೊಡ್ವಂಡ ರಾತ್ರಿ ಪಗೆಲ್ ಕುಲ್ದಿಯಾನು ಕಂಪ್ಲೀಟ್ ಅಂಡ್ ಬರೆದು ಮುಗ್ತದೆ. ಓಕ ಸುಖ ಹಾ ಸ್ಕ್ರಿಪ್ಟ್ ಬರೆತ್ತಾರ ತೂಲ ಸಂಪತ್ ಸ್ಕ್ರಿಪ್ಟ್ ಬರೀತಿರತ್ತ ಈತೆಲ್ಲೇ ರಾತ್ರಿ ಬಗ್ಗೆ ಕೊಲ್ದು ಬರೆತಾರ ಉಲ್ಲ ಮುಟ್ಟು ಕೊಲ್ದು ಬರೆದು ಮುಟ್ಟು ಅಂಚನ ಮಾಸ್ಟರ್ ಒಂಜಿ ಬೇಲೆ ಅನ್ಪ್ಲೆ ಜಸ್ಟ್ ಆಯ್ತು ಒಂಜಿ ಕಥೆನು ಎಲ್ಲಿ ಮಲ್ತು ಪಲ್ಲೆ ಐಕ್ ನಂಗೆ ಎಂಜೆಂಜಿನ ಮತ್ತೆ ಪರಿಕರಲ್ ಬೋರ್ಡ್ ಹಾಕೊಂಡ ಸರಿ. ಏತ ಆರ್ಟಿಸ್ಟ್ ಬೋರ್ಡ್ ಹಾಕೊಂಡ ಅವೇನ ನಮ್ಮ ಸೆಟ್ ಮಲ್ಪೋಲಿ. ಸರಿ. ಒಂದು ಕತೆ ಹಾ ಅಮ್ಮೆ ಮಗನ ಕತೆ. ಹಾ ಮಗೆ ದುಬೈಡುಲ್ಲೆ ಐತೆ ಪೋದು 5 ವರ್ಷ ಆಂಡು ಹಾ ಇತ್ತೆ ರಜೆಟ್ ಹಾ. ಊರಿಗೆ ಬರ್ಪೆ ಎಂದು ಅಮ್ಮೇರಿಗೆ ಫೋನ್ ಮಂತು ಪನ್ಪೆ ಹಾ ಆಯ ಫೋನಾಗ ಪೊಣ್ಣು ತೂದು ನಿಗಂಡು ಮಂತು ಪೋತೆ ಹಾ ಅಂಚ ಇತ್ತ ಫೋನ್ ಮಂತ್ ಪನ್ಪೆ ಯಾನ್ ಅವೇ ಪೊಣ್ಣ ಮದ್ಮೇಪೆ ಹಾ. ಅಕ್ಲ ಇಲ್ಲದಕ್ಲೆ ಪನ್ಲೆ ಯಾನ್ ಈ ತಿಂಗಳು ಬರ್ಪೆ ಮದ್ಮೆ ಪೂರ ತಯಾರು ಮನ್ಪಲೆ ಅಂದ್ ಹಾ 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 ಅಂಚ ಇತ್ತೆ ರಡ್ಡು ಕಡೆಟ್ಲ ಆನ ಕಡೆಟ್ಲ ಪಣ್ಣ ಕಟ್ಲ ಮದ್ಮೆದಾಗ ಜೀಡ್ ಮತ್ತ ಪೂಪನ ಬರ್ಪನ ಬಂಗಾರ ಕಾನ್ಪುನ ಇಂಚಿನ ಪೂರ ಬೇಸ್ತಾಡ್ ಮಂತೊಂದು ಬಾರಿ ಖುಷಿ ಟುಲ್ಲೇರು ಒಂಜಿ ಸೀನಿ ಡೇ ಕಂಪ್ಲೀಟ್ ಹಾಕೊಂಡು ಅಂದ್ ನೆಕ್ಸ್ಟ್ ದಾ ಆತು ಪುರ್ತಾನಾಗ ಒಂಜಿ ವಾರಪ್ಪನಾಗ ಕುಡಂಜಿ ಫೋನ್ ಬರ್ತಂದು ಹಾ. ಏರ್ನ ಮಾಸ್ಟ್ರೆ ಮಗನ ಅವು ಅತ್ತು ಆಯನ ದೋಸ್ತಿನ ಅಕ್ಕ ರಡ್ ಜನ ಒಂಜೆ ಕ್ಲಾಸ್ ಕಲ್ತಿನಕ್ಲಿ ಒಂಜೆ ತಿಕ್ಕಡ್ ಬೇಲೆಲ್ಲ ತಿಕ್ಕಿದ್ದೀನಿ ಅಕ್ಲ ದುಂಬದ ಪರಿಚಯದಾಗ ಹಾ ಅಂಚಾಯ ಫೋನ್ ಮಂತು ಪನ್ಪೆ ರಾಮಣ್ಣ ಇರ್ನ ಮಗೆ ಪ್ರಕಾಶ್ ಮದ್ಮೆದಾಗ ಗೌಜಿಡು ಬಂಗಾರದ ಪೆರೆ ಪೇಂಟಿಗೆ ಪೋದಿತ್ತೆ ಹಾ ಹಾ ಅಂಚ ಜ್ಯುವೆಲರಿ ಶಾಪ್ ಪೋದು ಬಂಗಾರ ಕನಾಪನ ಪೊರ್ತುಡು ಹಾ ದಾದನ್ ಮಾಸ್ಟ್ರೆ ದಾದಾಣ ಮಾಸ್ಟ್ರೆ ಎಕ್ಸಿಡೆಂಟ್ ಆಂಡು ಬಂಡಿ ಹಾ ಅಂಚ ಹಾ ಅಪ್ಪಗನ್ನೇ ಆಸ್ಪತ್ರೆಗೆ ಕೊನತ್ತೀರಿ ಹಾ ಕೊನು ಡಾಕ್ಟರ್ ಪೂರ ಪೋಯಿರ್ಕೆ ಹಾ ಡಾಕ್ಟರ್ ಅಕ್ಕಿನಾಗ ಡಾಕ್ಟರ್ ಬಂಡೇರಿ ದಾದ ಬಂಡೀರ್ ದಾದ ಬಂಡೀರಿ ಪ್ರಕಾಶ ಈ ಬೇಲಿಗೆ ಸೇರ್ನ ಉರ್ಸಡೆ ಪಂಡ ಡ್ಯಾಡಿ ಇರಗೆ ನಾನು ಬಂಗಾರದ ನುಪ್ಪು ಕೊರ್ಪೆ ಈರು ನನ್ನ ಬೇಲಿಗೆ ಪೋಡ್ಚಿ ಯಾಂತಾಂಕು ಎಂದು ಪಂಡವಾಗ ನಿನ್ನ ಬಂಗಾರದ ನುಪ್ಪು ಇನ್ನು ಎಂಕಿ ಎತ್ತಿದ ಮಗ ಎಂಕಿ ಎತ್ತಿದಿ ಅಯ್ಯೋ ದೇವರೇ ಈ ಜನ್ಮ ಎಂಕಿ ದಾದ ಭವಿಷ್ಯ ಎಂಕಿ ದಾರೆ ನನ್ನ ಈ ಜನ್ಮ ಮಾಸ್ಟ್ರೆ ಎಂಕಿ ನನ್ನ ಬದುಕೋಡ ಮಾಸ್ಟ್ರೆ ಮಾಸ್ಟ್ರೆ ಯಾನ್ಕೆ ಎನ್ನಿ ಇರ್ ಸ್ಕ್ರಿಪ್ಟ್ ಇರ್ತಿನ ಕಥೆನು ಪನ್ಲೇನ್ ಇರ್ ಬೇತೇನೆ ದಾದನ ಪನವಲ್ಲರತ ಇನ್ನು ನಾಟಕದತ್ತ ಹಾ ಒಂದು ನಾಟಕದ ಕತೆ ಅನ್ಪಂಡಿನಿ ಇದೇ ನಾಟಕದ ಕತೆ ಅಂದ್ರೆ ಎಂಚಿನ ಪಂಡ ಈ ಕಲಾವಿದ್ಯರು ಮಾತ ಕಷ್ಟ ನಷ್ಟ ದುಃಖೊಡೆ ಉಪ್ಪುನಕ್ಲು ಅಕ್ಲಿಗೆ ಇಂಚಿನ ಕತೆ ಪಣ್ಣಗ ಅಕ್ಲಾಯ್ತು ಮಿಂಗಿಲ್ಲ ಪೇರಿ ಎನ್ನ ಕಷ್ಟ ಗೊತ್ತುಂಡೆ ಎನ್ನ ನಾನು ಮರೆತು ಹೋದು ಆ ಕತೆಟ್ಟು ಯಾನ್ಲ ಸೇರುಂಡೆ ಮಾಸ್ಟ್ರೆ ಅಂಚೆ ಎನ್ನ ನಾನು ಮರತೆ ಈರ್ನ ಈ ಕತೆ ಬೇರೆಡು ಎಂಕ್ಲೆಗೆ ಅವರ ಒಂಜಿ ಸೈಡ್ ಶಾಕ್ ಎಲಗಾತಂಡೆ ಅಂದಪ್ಪ ಅಂಡ ಒಂಜಿ ಖುಷಿ ಏನಿಗೆ ದಾದ ಬನ್ನಗ ಹಾ ಅಭಿನಯ ಪಂಡ ಒಂದು ದಯ ಬನ್ನಗ ಅವನ್ ಪಾತ್ರ ಪನ್ ಪೇರ್ತ ಪರಕಾಯ ಪ್ರವೇಶ ಪಣ್ಣದು ಅಂದಪ್ಪ ಒಂಜಿ ಸ್ಕ್ರಿಪ್ಟ್ ಅಂಚಿನ ಇಪ್ಪುಂಡು ಆ ಒಂಜಿ ವಸ್ತು ಕೊರ್ತಿನ ವಿಷಯ ಆಯ್ತು ಉಲೈ ಪೋದು ಅವಿನ ಅಭಿನಯ ಮಲ್ಪೇರತ್ತ ಅವು ಬೇರು ಕುಡಂಜಿ ಖುಷಿದಾದ ಬನ್ನಗ ಹಾ. ನಮ್ಮ ಕಿಮ್ಮೇರ್ ದಿಗ್ಗದೇ ಇರತ್ತ ಒಂಜಿ ಗುರುವಾದ ಆ. ಅವು ಎಂಕಲ್ ಒಂಜಿ ಮಲ್ಲ ಪುಣ್ಯ ಮಾಡೋಡು ಇಂಕ್ಲೈ ಐಕೊಂಜಿ ಸೊಲ್ ಮ್ಯಾರೇಜ್ ಸಂದಾಯ್ತ ಮಲ್ಪೋಡೆಪ್ಪ ಮಾಸ್ಟ್ರೆ ಭಾರಿ ಪೊರ್ಲುಡು ಬರೆತ್ತಾರೆ ನಮ್ಮೈತೆ ನೀನು ಏಪ ಶುರು ಮಲ್ಪನೆಪ್ಪ ಇನ್ನು ಹಿಡ್ದೆ ಮಲ್ಪೋಗ ಇಂಡೆತ್ತ ನನ್ನ ಮುಗಿತಳದ ದೃಶ್ಯ ಹಾ. ಯಾನ್ ಎಲ್ಲೆ ಪಂಡ ಅವು ಯಾನ್ ನಾನು ಬರೆಯೋಡು ಓಯ್ತೆ ಲಾಸ್ಟ್ ಸೀನ್ ಲಾಸ್ಟ್ದ ಮುಗಿತಳದ ಸೀನ್ ದೃಶ್ಯನು ಯಾನು
ಇನಿ ಬರಪೆ ಅವ್, ಅವ್ ಎಲ್ಲ ನಿಕ್ಲೆ ಪುರ ಪನ್ಪೆ ಎಲ್ಲ ಪ್ರಾಕ್ಟೀಸ್ ಮಾಡಿ ಸರಿ, ಸರಿ. ಅವಾಗ ಎಲ್ಲೇ ಕಂಪ್ಲೀಟ್ ಆಪೋಣ ಅಂದೆಲ್ಲ ಕಂಪ್ಲೀಟ್ ಅಪ್ಪ ನಮ್ಮ ಎಲ್ಲೇ ಹಿಡಿದು ಪ್ಲಾನಿಂಗ್ ಮಾಡ್ಬೇಕು ಎಲ್ಲೆಡ್ದು ಪ್ಲಾನಿಂಗ್ ಮಾಡ್ಬೇಕ ಅಂಚಂಡ ಕರೆಕ್ಟ್ ಅದು ಅಂದ ಇನಿ ನಿಕ್ಲು ಸರಿ ಮಾಸ್ಟ್ರೆ ದಾಲ ವೆರೈಟಿ ಆಯ್ತು ಎಂಕು ನನ್ನ ಪಿದ್ದಾಡುವ ಆರಾಮಡು ಸೋಕು ಬರ ಕೊರ್ಪ ಮಾಸ್ಟರ್ ಮಾಸ್ಟ್ರೆ ಒಂಜಿ ಈ ಸ್ಟಾರ್ಟಿಂಗ್ ಇತ್ತು ದುಃಖಕರವಾದಿತ್ತಿಲ್ಲ ಮುಗಿತಲೆ ಒಂಜಿ ಖುಷಿ ಖುಷಿ ತಿಪ್ಪಾಡು ನಿಕ್ಲ ಮನಸ್ಸಲ್ಲೇ ಅಂದಮೆ ಪರ್ದು ಬೈ ನನ್ನ ಬೈ ಪರ್ದು ಬೈತ ನಮ್ಮ ಮಗ ಅಂದಿ ಪರ್ದ್ವ ಇದೆ ದಾನ ಅಣಿತ್ತೆ ಅತ್ತೆ ಏನನ್ಕೇನ್ರಿ ಏರಿ ಏರಿ ಏರಿರಿ ಯಾನ್ ನಿನ್ನ ಅಮ್ಮೆ ಮಗ ಅಮ್ಮೆ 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 ಅಂದು ಮಗ ಇರ ಅಮ್ಮೆ ಅತ್ತಿ ಎಂಕ್ಲ ಪಾಲ್ದ ಎಮ್ಮೆ ಇರು ಎನ್ನ ಅಮ್ಮ ದಾದಮಂತೀರಿ ಈಗ ಅಲ್ಲೇ ಎನ್ನ ಅಮ್ಮ ದಾದಮಂತೀರಿ ಧರ್ಮಗು ಎನ್ನ ಅಮ್ಮನ ಮುಕ್ಕು ತಿಂಡಾರತಿ ಕಿರಣ್ ದೂರ ಕೊಡುತ್ತೆ ಪಂಚಿ ಉರಿಯುವುದು ಅದು ಗೊತ್ತಿನಿ ಈ ರೀತಿ ಮಾತ ಕತೆ ಬರಪಿರತಿ ಕತೆ ಬರಪ್ನಕ್ಲಿಗೆ ಭಾವನೆ ಅರ್ಥ ಆಪನ್ಗೆ ಆಟಿಗೆ ಇರಕ್ಕೆ ನನ್ನ ಭಾವನೆ ಅರ್ಥ ಆಯ್ತತಿ ಎನ್ನ ದೋಸ್ತಿನ ಇಲ್ಲ ಫೋನಗೊಂಡತೆ ಆಯೇ ಬರ್ಸಡು ನನಯೊಂದು ಬನ್ನಾಗ ಆಯನಮ್ಮ ತನ್ನ ಸೆರಂಗಡು ತರೆನು ಒಚ್ಚಿದ್ದು ಮೋಕಿಡು ನೆರೊಂದುಂಡತೆ ಬಟ್ಟೆಲ್ಗು ನುಪ್ಪು ಪಾಡ್ದು ಬಾಯಿ ಕೊರ್ನಗುಂಡತೆ ಇಂಕೇತ ಆಸೆ ಆಪನ್ ಗೊತ್ತುಂಡೆ ಅವು ಪೂರ ಇರಕ್ಕೆ ಓಲಿ ಅರ್ಥ ಆಪುಂಡು ತುಲೆ ಯಾನ್ ಒಂಜಿ ಪನ್ಪೆ ನೆನಪ್ದಿಲೆ ಯಾನ್ ಈ ಇಲ್ಲಡುಪ್ಪುನು ಹಿರೆಗೋಸ್ಕರತ್ತು ಎನ್ನ ಅಮ್ಮಗೋಸ್ಕರ ಇನಿಯಾಲೊಂಜಿ ನೀಟ್ ಮಾಸ್ಟ್ರೆ. ಅದಾವು ಮಾಸ್ಟ್ರೆ ಮಾಸ್ಟ್ರೆ ಸಾಧಾರಣ ಮಾಸ್ಟ್ರೆ ದಾಲಜಿ ಚೂರು ಕುಲ್ಲಿ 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 ಚೂರು ಸಮಾಧಾನ ಮಾಡ್ತಲ್ಲಿ ಮಾಸ್ಟ್ರೆ ಎಂಕ್ ಒಂದು ತರ ತಿರುಗ್ಲಿಕ್ಕೆ ಅಂದೆ ಚೂರು ಕುಲ್ಲಿ ಸಮಾಧಾನ ಪಡು ಚೂರು ಕುಲ್ಲಿ ತರ ತಿರುಗಿನಾಗ ದುಮ್ಮು ಬೋದು ನಾನು ಬೂರ್ನ ಬೋಡ್ತೀನಿ ಅನ್ ಕುಲ್ಲಿ ಅಡಿಗೆ ಅಂಚತ್ತು ಪಕ್ಕ ಮಾಸ್ಟ್ರೆ. ದಾಲ ಹಾಕ್ತೀನಿ ಇದು ಚಾಪರಿಯಾರೆ ಚಾಪ ತಿಂಡಿಲ್ಲ ತಿಂದಾರ ತಿಂದಿಲ್ಲ ಮಾಸ್ಟ್ರೆ ಇರು ರಾತ್ರಿ ನಿದ್ರೆ ಕಜೇರ್ನು ಓ ಕೂಡ ವನಸ್ಮಲ್ ಬಂದೈಪುನು ಇಂದು ಪೂರ ಈ ಪ್ರಾಯಡ್ ಇರೆಗ ಆರೋಗ್ಯ ಗಾತಿ ಎಡ್ಡೆತ್ತು ಎನ್ನ ಅಂದಾಜ್ ಅಂಚಾದ ಆರೋಗ್ಯ ನಂಕ ಸುರುಕು ಬುಕ್ಕ ಮಾತಲ್ಲ ನಮ ಸರಿತಿನತೆ ನಾಟಕನ ಆಟನ ಅವಂದು ಇತೇತು ಬರೆದಾಂಡ ಬರೆದಾತಂದ ಬರೀ ಪೂರ ಸ್ಕ್ರಿಪ್ಟ್ ಕಂಪ್ಲೀಟ್ ಆಂಡ ಮಾಸ್ಟ್ರೆ ಕಂಪ್ಲೀಟ್ ಬರೆ ದಯಪನ್ನಾಗ ತುಲೆ ತೀರಿ ಸ್ಕ್ರಿಪ್ಟ್ ಬರೆಯೊಂದುಲ್ಲರು ಐಟ್ ಮೊರನೆ ಒಂದು ವಿಷಯ ಬರ ಪಂಡರು ಅಂದ್. ನನೈತೆ ಒಂಜಿ ಕ್ಲೈಮ್ಯಾಕ್ಸ್ ಒಂಜಿ ಬಾಕಿ ಉಂಡು ಬಂದಿತ್ತು ಬಾಕಿ ಉಂಡು
ಸೊ ಇಂಕ್ಲೇದಾದ ಬನ್ನ ಈರ್ನ ಕಂಪ್ಲೀಟ್ ಆವಂದೆ ನಮ್ಮ ಮುಲ್ಪ ಪ್ರಾಕ್ಟೀಸ್ ಶುರು ಮಲ್ಪರ್ಲ ಅಪ್ಪುಜಿ ಬಾರಿ ಕಷ್ಟ ಆಪುಂಡು ಅಂದೆ ಅವು ಮಾತ್ರ ಮುರಣಿ ಬರಿತನ ಸ್ಕ್ರಿಪ್ಟ್ದ ಮುಗಿತಲೆ ಒಂಜಿ ತೂವಡು ಎಂಕ್ಲ ಮಸ್ತ್ ಆಸೆ ಉಂಟು ಅವಲ ನಿನ್ನ ಮಾಸ್ಟ್ರೆ? ವಿಷಯ ಕರೆಕ್ಟಿಯಾ ಹಾ. ಆಣಮಣಿ ಬರೆತನ ವಿಷಯ ಗೊತ್ತನದ ನಿಕ್ ಹಾ. ಆ ಮಗೆ ಬತ್ತ ಏನ ಮಲ್ತ ಪಾಡಿ ಇಡೀ ಪರ್ತಕದ ಬೊಚ್ಚೆ ನಾ ಸುಳ್ತನ ಆಗ ಒಂಚೂರನ ಮಾನವೀಯತೆ ಉಂಡ ದಾದಾ ಶ್ಯೆ. ಕೆಲವು ಪರಿಸ್ಥಿತಿ ತುಕೆ ಸ್ಕ್ರಿಪ್ಟ್ ತುರ್ಲಿ ಇಂಕುಲು ಮುಲ್ಪ ರಂಚ ಮಲ್ತೊಲ್ಲೆ. ಟೈಮ್ ಟು ಟೈಮ್ ಚಾ ಬರೋಡು ವನಸ್ ಮಲ್ಪಡು ದಾಲ ಮಂಡೆ ಚಾಲ್ಪೆರಲ್ಲಿ ನೆಕ್ ಜನ ರೆಡಿ ಮಲ್ಪುನು ಬೋಡಾಪು ನಂಚಿನ ಕಾಸ್ಟ್ಯೂಮ್ಸು ಒಂದು ಮಾತ ನಂಕು ಬಿಡು ನಂಚಿನ ವಿಚಾರ ಪಲ್ನಿಕ ಇರ್ನ ಮಗೆ ಅಂತಿಲ್ಲಡಿ ಇಜ್ಜತ್ತ ಇಜ್ಜಿ ಆ ಇಜ್ಜಿನ ಕುರ ಕಿರಿಕಿರಿ ಮಲ್ಪಿ ಐಕೆ ಕೇಂಡೆ ಮಾಸ್ಟ್ರೆ ಇನ್ನಿರ್ದು ಬುಕ್ಕ ನಮ್ಮ ಪಗ ಪ್ರಾಕ್ಟೀಸ್ ಶುರು ಮಲ್ಪುನಿ ಅದು ನಾನು ಪ್ರಾಕ್ಟೀಸ್ ಮಾಡ್ಬೋದು ನಾನು ನಂಗೆ ಜನ ಮಾತ್ರ ಆತೆತ್ತ ಈರ್ ಟೆನ್ಷನ್ ದೇತೊಂಡ್ರೆ ಬಲ್ಲಿ ನಾನು ಅದೇನು ಮಾತ ಎಂಕಲ್ ತುಪ್ಪ ಓಕೆ ಇತ್ತೆ ಏರೆಗೂ ವಾವಾ ಪಾರ್ಟ್ ಅನ್ನು ಪನೋಡಿರಿ ಇತ್ತೆ ಹಾ ಪಾಠದ ನಾನು ಪ್ರಾಕ್ಟೀಸ್ ಮಾಡ್ಕೊಂಡಾಗ ಹಾ. ಒಂಜೊಂಜೆ ವಿಷಯ ಅಂತ ಪನ್ಪೆ ಹಾ ಇತ್ತೆ ಪೂರ ಒಂಜಿ ಏತ್ತು ಒಂಜಿ ಅಪ್ರಾಕ್ಸಿಮೇಟ್ ಸೀನ್ ಆತನ ಮಾಸ್ಟ್ರೆ ಇತ್ತೆ ಹಾ ಕಡೇತ ಸೀನ್ ಪಂಡ ಅಯ್ಯ ನಾನು ಬರ್ಪಿನ ವಿಷಯ ಆತ ಹಾ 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 ಹಾ? ಹಾ ಓಕೆ ಓಕೆ ಇತ್ತೆ ನಮ್ಮ ಇತ್ತೆ ಪನ್ಕೊಂಡೊಂದು ಹಾ ಮಗೆ ಬರ್ಪಿನ ತುಂಬ ನಿಕ್ಲ ಪ್ರಾಕ್ಟೀಸ್ದ ವ್ಯವಸ್ಥೆ ಮಾಡ್ಕೊಂಡು ಅವೀರ್ ಪಣ್ಲಿಕ್ಕ ಮಾಸ್ಟರ್ ಆಯ ಬರ್ತೇನೆ ಇಂಟ್ಲೆ ಭಾರಿ ಕಷ್ಟ ಉಂಟು ನಾನು ಈ ಒಂಜಿ ಕೆಲಸ ಮನ್ಪೇರೆ ಬಿಡ್ರೆ ಇದು ಕೈ ಸರ್ ದಾಲ್ ಆವಂದು ಆಯ್ ಬರೇ ಲೇಟ್ ಆವ್ ತುಕ ಅಂಚದಲ್ಲ ಬರೇ ತುಕ ಇದಲ್ಲ ಮಗೆದಲ್ಲ ನಮ್ಮ ಐತೆ ಎಂಚಲ ಶುರು ಮಲ್ಪಗ ಶುರು ಮಾಡ್ಬೋದ ಇತ್ತೆ ಅದೇ ಇರೊಂಜಿ ಸತ್ಯ ನೋಡು ಮುಗುಲು ಇರ ಶಿಷ್ಯನಕುಲು ಅಂದ ಅದು ಇರ್ನ ಸೆಟಪ್ನ ಜೋಕ್ಲು ಏಯ್! ನಾಲೈಟಿಗೆ ಏಲು ಇಜ್ಜಿ ಬಂದು ದಾದ ಪಾತೇರ ಹೊಡ್ಚಿ ವಾ ಜನ್ಮ ನಿನ್ನೊಂಜಿ ಇಂಚಿನೊಂಜಿ ಕಲಾವಿದನ ಮಗೆ ಆತ್ ನಿನ್ನ ಬಾಯ್ಡ್ ಅಂಚಿನ ಪಾತೇರನ ನರಮ್ಮನಿ ಅದು ಪುಟ್ಟೊಡ್ಯ ಪುಟ್ಟು ನೆರೆದ ಬುಕ್ಕ ನರಮ್ಮನಿಯನ ಜೀವನಗೂ ಒಂಜಿ ಜೀವಗೂ ಒಂಜಿ ವ್ಯಾಲ್ಯೂ ಉಂಟು ಅವನು ಒರಿಪಾರ ಕಲ್ತೋನು ಆಯ್ ಗೋಲ್ ಬರ್ಪುಡಿ ಆಗಿ ಥುಕ್ ಹಾಗೆ ಏರು ಪನ್ಪನು ನಿಕ್ಕ ಗೊತ್ತು ಪೊಂದು ಅದ ಪನು ಬರೀತಿನ ಸ್ಕ್ರಿಪ್ಟ್ನು ಪರ್ತು ಪಾಡ್ನ ಮಾತ್ರ ಆಂಡ ಐನು ಬರೀನೇ ಗೊತ್ತು ಐತ ವ್ಯಾಲ್ಯೂ ಎಂಚಿ ನಾನು ಮಾರ್ಲಿ ಆಂಡ ಉಪದೇಶ ಆಂಡೆ ಯಾನೆ ದಾದವಂಡ ಕೋಡೆ ಅರ್ನ ಸ್ಕ್ರಿಪ್ಟನ್ ಪರ್ತೆ ಅಂದದ ಪರಿತೆ ಜಾನಿ ಕೊಡೆ ಓ ಸ್ಕ್ರಿಪ್ಟ್ ತುಗೆ ಸ್ಕ್ರಿಪ್ಟ್ ಅದ ಮಾಸ್ಟ್ರೆ ಹಾ ಹಾ ಸ್ಕ್ರಿಪ್ಟ್ ಕೋಡೆ ಪರ್ತೆ ಹಿಂಗಿಲ್ಲ ಪರಿಪೆ ವಿಸ್ಮಯ್ ದಾದ ಮಲ್ತೊಂಡ್ಲೆಯ ಮಾಸ್ಟರ್ ವಿದ್ಯೆ ಕಲ್ಪೈನ ಗುರು ಅನ್ಪುನ ಒಂದೇ ಕಾರಣಗೂ ಈರ್ನ ಮಗ್ಗೆನು ಅನ್ಪುನ ದೃಷ್ಟಿಡ ಬಿಡ್ತಾ ಏಯ್ ಒಂದು ಏನ ಅಮ್ಮನೆಲ್ಲಿ ಐಕೆ? ಅಮ್ಮನತ್ತು ಏ ನಡಪ್ಲೇ ಮಲ್ತೆ ದಾದಾ ಮಾಡಿದೆ ನಡಪೇ ಮಲ್ತೆ ನಾಟಕ ಮಗ ಮಗ ಹಿಂಗೆ ಕೋಡೆ ರಾತ್ರಿಗೆ ನಿದ್ರೆನೇ ಬೈಜಿ ಮಗ ತರೆ ದುನ್ನ ತುಣ್ಣಾಂಡು ಮೀಗೆ ಬೆಗರ್ರೆ ಸುರಾಂಡು ಕೈಗಾರ ನಡ್ಗೆರೆ ಸುರಾಂಡು ಹೆಂಗೆ ಸೈಸೇರನೇ ಆಯ್ತು ಮಗ ಯಾನು ರಾತ್ರಿಗೆ ನಿನ್ನಡೆ ಬತ್ತು ಪಂಪು ನಟಿತ್ತೆ ಅಂಡ ಪುಲ್ಯ ಆವಡಂದು ಕಾತ ಮಗ ಅಂಚ ಯಾನ್ ನಿನ್ನಡೆ ಇತ್ತ ಪನ್ಪುನ್ ಮಗ
എനിക്ക് തികലಬೇನೆ ಸೈಸರಾವ್ ಹೊರ ಡಾಕ್ಟರ್ನಡೆ ಲೆತ್ತಂಪೋದು ಪರೀಕ್ಷೆ ಮಾಡ್ಪಣ್ಣ ಮಗ ಇರುತ್ತೆ ತೀರು ಜಾನದೆ ಅಂದ್ ಇತ್ತೆ ಡಾಕ್ಟರ್ನೇ ಪೋಂಡ ಇರು ಬದುಕೋರದೆ ಅದಕ್ಕೆ ಬದುಕೋರ ಓ ಡಾಕ್ಟರ್ ನಡೆ போய் ನಮ್ಮ ನಿಕ್ಕೆ ಗೊತ್ತಿತ್ತಿನ ಡಾಕ್ಟರ್ನ ಲೆತ್ತಂಪು ಡಾಕ್ಟರ್ ನಡೆ ಪೋಂಡ ಇರು ಬದುಕೋರದೆ ಈರ್ದೆ ಬದುಕೋಡು ಹತ್ತು ಈ ರೇಪ ಸೈಪುನ್ ಪಲ್ಲೆಗೆ ಯಾನ್ ಎಂಚಪ್ಪ ನೋಡು ಮಗ இரு ಬದುಕಿರ ಬಲ್ಲಿ ಸೈಯೊಡಿರು ಎನ್ನ ಅಮ್ಮನ ಚಿತ್ರಹಿಂಸೆ ಅಂತ ಕೀರ್ತಿಜಾರಿ ಇರು ಅವೇ ರೀತಿ ನರಳ್ದು ಸೈಯೊಡಿರು ಅದು ಈರು ಸೈತಿ ನಾನು ಉಂಡತೆ ಯಾನು ಸತ್ಯದ ಬುಲಿ ಪೂಜಿ ಒಂಜಿ ಬೊಟ್ಟ ಕಣ್ಣು ನೀರು ಪಾಡೆ ಒಂಜಿ ಚೊಂಬು ಪೇರುಗುಂಡತೆ ಸಕ್ಕರೆ ಪಾರ್ದು ಪರ್ಪೆ ಆಡ ಪುಲಿಪ ಮಾರ್ತಿಗೆ ಮಾರ್ತಿ ಇದ್ದ ಒಲ್ಲೆರಿ ಇರ್ನ ಸೆಟಪ್ನ ಜೋಕುಲು ಲೆಪ್ಲಾಕ್ಲಿ ಅಗ್ಲಾನೆ ಬಲ್ನಿ ಮಾರ್ತಿಗೆ ಅಲೆ ಬತ್ತೇರದ ಅಲ್ಲೇ ಕಾದ ಮಾಸ್ಟರ್ ಕಾದ ಟೆನ್ಷನ್ ಉಳ್ಳರಿ ದಾಲಜ್ಜಿ ಅಂತೆ ತರೆ ತಿರುಗಿಲೆ ಕಂಡಾತೆ ఒక ದಾಲಜ್ಜಿ ಸರ್ ಚೂರು ಎದುರು ಬಲ್ಲಿ ಚೂರು ಫುಲ್ಲೆ ಬಂದು ಇರು ಏತು ಪಂಡಲ ಕೇಂಜಾರ್ ಚಾ ಬರೋಡು ತಿಂಡಿ ತಿನ್ನೋಡು ಪಣ್ಣ ಕೇಂಜಾರ್ ಮಾಸ್ಟ್ರೆ ಯಾನು ಇಂಚ ಕೇನ್ ಬೇ ಒಂದು ಬೇಜಾರು ಮಂತ ನೋಡ್ಸಿ ಇದು ಎನ್ನ ಅತಂಡ ವಿಜಯನ ಭಾವನೆ ಅತ್ತು ಊರು ದಕ್ಲು ಮಾತ ಪಾತೇರ್ಪೇರು ಅಂಚನೆ ಇರ್ನ ಮಗೇಲ ಪಾತೇರು ಒಂದು ಪೋಯ್ ಇರ್ನ ಬುಡಿದಿನ ವಿಚಾರಡು ಇರ್ನ ಮಗೆ ಏತು ನೆರ್ಂಡಲ್ಲ ಏತು ಹಾಕಂಡಲ್ಲ ದಾದ ಮಲ್ತಂಡ್ಲ ಇರೈಕ್ ರಿಪ್ಲೈ ಮಲ್ಪುಜಾರು ದಾ ಎಂದು ಗೊತ್ತಾಪುಜಿ ಅವು ಮಾತ ಸುಳ್ಳು ಅವು ಸುಳ್ಳು ಐ ದಾಲ ಇಚ್ಚಿ ಎಂಕುಲ್ ನಂಬುವ ಅಂಡ ಜತ್ತು ಮಾಸ್ಟ್ರೆ ಎಂಕೊಂಜಿ ಸತ್ಯ ವಿಷಯ ಬನ್ನೋಲಿಯಾ ವಿಜಯನ ಅಮ್ಮ ಈರ್ನ ಬುಡಿದಿ ಕೆರ್ತನು ಈರಿಗೆ ಅವನ್ ನಂಬಡೆ ಅವು ಸುಳ್ಳು ಪೂರ ಸುಳ್ಳು ಬೊಕ ಮಗೆ ಬನ್ನೊಂದುಲ್ಲೇರು ಮಗೆ ಮಗೆ ಅಂಚಂಡ ಸತ್ಯದ ಎನ್ನ ಮಗೆ ಎನ್ನೊಟ್ಟಿಗೆ ನವ್ಲೆ ಹಾ ಮಗೆ ಇಂಕ ಹಾಕೊಂಡಲ್ಲ ನಿರ್ನಲ ಯಾನಾಯನ್ ಸ್ವೀಕಾರ ಮಾಡ್ತದೆ ಅವೇ ದಾಯನ್ ಅರ್ಥ ಅಪ್ಪುಜಿ ಮಾಸ್ಟ್ರೆ ಮಗೆ ಇಂಕ ಬೋಡು ಎನ್ನ ಮಗೆ ಇಂಕ ಬೋಡು ಅಂಚಂಡ ಈರ್ನ ಬುಡೇದಿ ಎನ್ನ ಬುಡಿದು ಆ ಪೂರು ಬಾಲೆನ್ನು ಎನ್ನ ಕೈ ತಡು ಬಿಡ್ತು ನನ್ನೊಟ್ಟಿಗೆ ಬರ್ತೊಂದು ಬಾಲೆಲ್ಲ ಮರ್ತ ಏನೆಲ್ಲ ಮರ್ತಾಳು ಓದೇ ಪುಡಿಯಲು ಈ ವಿಷಯ ಯಾನು ಬಡಿ ನಕ್ಲು ಇಲ್ಲಾಡು ಪಣ್ಣನ ಆಕಲು ನಂಬುಜರು ಯಾನ್ ಎನ್ನ ಬಡಿದಿನಿ ಕೆರ್ತೀನಿ ಬಂದು ಎನ್ನ ಮಿತ್ತೆ ಪೀಲೆ ಪಾಡುಂದುಲ್ಲೆ ಯಾನ್ ಏತು ಪಂಡುಲ ಎನ್ನ ಮಿತ್ತಿ ವಿಶ್ವಾಸನೇ ಬರ್ತೀನಿ ಇಡೀ ಊರುಡೆ ಯಾನು ಕೊಲೆಗಾರೆ ಎಂದು ಪನಂದುಲ್ಲೇರು ಎನ್ನ ಮಗನ ತರೆ ತಿನ್ನೊಂದು ನಿನ್ನಮ್ಮೆ ಕೊಲೆಗಾರೆ
ನಿನ್ನನ್ನೇ ಕೊಲೆಗಾರ. ಪಂಡದು ಯಾನೇ ಆಯಗೆ ಬರ್ತಾಂದಿನ ಆಯಂಕು ದುಶ್ಮನ್ ಆಯೆ ಅಕ್ಲೆ ಪಾತೆರಕ್ಕೆಂದು ಈ ಚೆನ್ನೈ ಕೂಡ ಇಲ್ಲ ಮಾಸ್ಟರ್. ಆಂಡ ಆಂಡ ಎನ್ನ ಮಗೆ ಎನ್ನ ಬುಡ್ದು ಪೋತಿಸಿ ಎನ್ನೊಟ್ಟಿಗೆನೂ ಇಲ್ಲೇ ಅಲ್ಲ ಮಾಸ್ಟರ್. ಎನ್ನೊಟ್ಟಿಗೆ ನುಲ್ಲೆ ಅವು ಹೆಂಗು ಸಂತೋಷ ಬೊಕ್ಕ ದಾದ ಬೋಡು ಯಾನ್ ಭಾರಿ ಖುಷಿಟೋಲ್ಲೆ ಯಾನು ಖುಷಿಟೋಲ್ಲೆ ಹೆಂಗ್ ದಾಲ ಬುಡ್ಚಿ ಬೇತೆ ಯಾನ್ ದಾಲ ಬುಡ್ಚಿ ಯಾನ್ ಖುಷಿಟೋಲ್ಲೆ ಕುಲ್ಲೆ ಚೂರು ಪುಲ್ಲಿ ಮಾಸ್ಟರ್. ಕುಲ್ಲೆ ಚೂರು ಪುಲ್ಲಿ. ಈರ್ ಪನ್ಪಿನವಲ್ಲ ಸರಿಯೇ ಮಾಸ್ಟ್ರೆ. ಈರ್ನ ಮಗಕ್ಲ ಎಲ್ಲೇ ಪ್ರಾಯ ಒಂಜಿ ಮದಿಮೆ ಮಿನಿ ಅಂಡ ಸರಿ ಆವೆ ದಾನೆ ಅನ್ಪನ ಪಲ್ಲೆ ಪ್ರತಿ ಒರಿಯನ ಇಲ್ಲಡ್ಲ ಇಂಚಿನ ಬೇನೆ ಬೇಸರಲ್ಲಿ ಪುನಃ ಸಹಜನೆ ಅಂಡ ನಮ್ಮೆಲ್ಲಡೆ ಉಂಡು ಪನ್ನಗ ನಂಗೆ ಕೊಂತ ಬೇಜಾರಾಪುಂಡ ಅತ್ತೆ ಈರ್ ಮಂಡ್ಯ ಚಾನ್ ಪೋಚಿ ಮಾಸ್ಟ್ರೆ ಮಾತ ಸರಿಯಾವು ಮಾಸ್ಟ್ರೆ ಮಾಸ್ಟರ್ ಮಾಸ್ಟ್ರೆ ಮಾಸ್ಟ್ರೆ ಸಂಪತ್ ದಾದಾಂಡಿ ಮಾಸ್ಟರ್ ದಾ ಮುಂಜಿ ಬೇನ ಹೋಗ ದಾನಿ ಪಾತೆನೂ ಇಜ್ಜೀರಿ ಮಾಸ್ಟ್ರೆ ಮಾಸ್ಟರ್ ದಾ ಈ ಪೋಯಿಂದ ಹಾಸ್ಪಿಟಲ್ಗೆ ಪ್ಲೀಸ್ ಸಂಪತ್ ದಾದ ಮಲ್ಪುನಿಯಾ ಹಾಸ್ಪಿಟಲ್ ಬೋರ್ಡೆ ನಗತ್ತೆ ಇಜ್ಜಿ ದಾದ ಮಲ್ಪು ಸಂಪತ್ ಮಾಸ್ಟ್ರು ನಮ್ಮನ್ನು ಬಿಟ್ಟು ಹೋದ ಹಂಗೆ ನಿಮ್ಮ ಮಾಸ್ಟ್ರಿ ಕ್ಲಿಯರ್ ಮಾಸ್ಟ್ರು ಆತ ಬೇಗ ನಿಖಲ್ ನಾಟಕದ ಶುರು ಅಂತಾರ ಮಾರ ಇಂಚಿನ ಸೀನು ಮಾರ ಇದು ಅಮ್ಮೇರ್ ಸೈತೇರಾ ಅಪ್ಪಣಂದ ಸ್ವೀಟ್ಸ್ ಜೊತ್ತಲೆ ಆರು ಸೈತೀನಿ ಲೆಕ್ಕಡು ಜೊತ್ತಲ್ನೇ ಯಾನು ಮೊಬೈಲ್ ಬುಡ್ದು ಬೈದೆ ಬಂದು ಗುಲೇ ಬನ್ನಗೊಂಡತ ನಿಖಲು ಒಪ್ಪಡ ಸ್ಟೋರಿಗೆ ಏನೊಂದಿತ್ತಾರತ ಅಂಚ ಆ ಸ್ಟೋರಿನ ಪಿದಾಯ್ಡು ಅಂತದ್ದು ಕೇಂಡೆ ಎನ್ನ ಪಪ್ಪ ಈ ತೆಡ್ಡೆ ಅಂತಿನಾರಂದು ಗೊತ್ತಿಚ್ಚಾನು ಕಣ್ಣಗೂ ತೋಜಿನ ಕಜವನು ದೇವೇರು ಬಂದು ತರಟುಕುಲ್ಲ ಅಂಡ ಕಣ್ಣಗೂ ತೋಚಿನ ದೇವೇರನ್ನು ಕಾರದ ಕಜೋಗು ಕಡೆ ಮಂತ ಎಂಗೊಂಚೂರು ಒಪ್ಪಡೊಂಚೂರು ಪಾತೆರಂಡು ಒಂಚೂರು ಇಂಚಿ ಬಾರ್ಪರ ಪಾತೇರು ನಿನ್ನ ಮನಸ್ಸುಡು ನೀಕೇತು ಪಾತೆರಡುದುಂಡ ಆತೇನು ಮಾತ ಪಾತೇರು ಪಪ್ಪ ದೇ ಇದು ಇರ ನಾಟಕ ಯಾವ ಪಪ್ಪ ಯಾವ ದೇ ಯಾನು ಇರ ಮಗೆ ಬೈದೆ ನಾನು ನೋಡತ್ತೆ ಯಾನು ಬೇರೆ ನಾನು ಪೊರ್ಲುಡು ತುಪ್ಪೆ ದೇಪಣ್ಣ ಹಿಂಗೆ ಗೊತ್ತಾಂಡು ಎನ್ನ ಅಮ್ಮ ಎಂಚ ಎನ್ನ ಪೊಪ್ಪ ಎಂಚ ಅಂತ ಪೂರ ಗೊತ್ತಾಂಡು ಯಾನು ನನ್ನ ಬೇರೆ ನಾನು ಪೊರ್ಲುಡು ತುಪ್ಪೆ ಪಪ್ಪ ಲಕ್ಲೆ ಪಪ್ಪ ದೇ ಯಾವಿ ಇರ ನಾಟಕ ಯಾವಿ ದೇ ಬೇರೆ ಉಂಡತ್ತ ನಾಟಕ ರಂಗಡು ಅಂತ ರಂಗದ ಭೀಷ್ಮೆ ಅಂಚ ಇದು ಪಲ್ಯ ಲಕ್ಕ್ಯಾರ ಪಲ್ಯ ಚೆಂಚ ಬನ್ಪುನಿ ನಾನು ಅರ್ಲ ಕುಜೇರು ನಿನ್ನ ರಂಗದ ಭೀಷ್ಮೆ ಈ ರಂಗನ ಗುಡ್ದು ಪೋದಾಣ ಅಡ ಅರೆಗ ಹಾರ್ಟ್ ಅಟ್ಯಾಕ್ ಇಜ್ಜಿ ಏ ಪನ್ಯ ಏ ಎನ್ನ ಬೊಬ್ಬ ದಾಳಾತಿಜಿ ಮಾರೆ ಎನ್ನ ಬೊಬ್ಬ ಮಾರೆ ನಿಕುಲುಂದ ನಾಟಕ ಮನ್ಪುನ ನುಂತಾಲೆ ಒಂಚೂರುಂದ ಅತ್ತೆ
ಇತ್ತೆ ಬನ್ಪೆ ನಿಖಲ್ ಗೊತ್ತು ನಿಖಲ್ ಕಲಾವಿದರು ಬಂದು ಅರ ಶಿಷ್ಯರು ಬಂದು ಗೊತ್ತು ಅಂಚ ಪನೊಚ್ಚಿ ಮಾರೆ ಪಪ್ಪ ಅದೇ ಪಪ್ಪ ಲಕ್ಲೆ ಇಜ್ಜಿ ವಿಸ್ಮಯ್ ಒಂದು ನಾಟಕತ್ತು ಆ ನಮ್ಮನ್ನು ಮಾತ ಬಿಡ್ದು ಪರಲೋಕ ಗೊತ್ತಿರು ಪಪ್ಪ ನೇ ಪಪ್ಪ ಲಕ್ಲೆ ಪಪ್ಪ ದೇ ದೇ ನೇ ಯಾನಿರ ಮಗೆ ಬೈದೆ ಪಪ್ಪ ಲಕ್ಲೆ ಪಪ್ಪ ದೇ ಏಯ್ ಪಪ್ಪ ವಿಸ್ಮಯ್ ಪಪ್ಪ ದೇ ಪಪ್ಪ ಲಕ್ಲೆ ಪಪ್ಪ ಯಾಂದೆ ಯಾ ನನ್ನ ತಪ್ಪು ಮಾಡಿ ಪೂಜಿ ಪಪ್ಪ ಲಕ್ಲೆ ಪಪ್ಪ ಲಕ್ಲೆ ಪಪ್ಪ ಪಪ್ಪ ನನ್ನ ದಾದ ಪ್ರೇಮಿಯ ದೇ ಪಪ್ಪ ಲಕ್ಲೆ ಪಪ್ಪ ಪಪ್ಪ ಮಂಜುಶ್ರೀ ಕಲಾವಿದರ್ ಕುಡ್ಲ ಒಂಜಿ ಪೊರ್ಲದ ವಿಚಾರವನ್ನು ದುಂಬುಡ್ದಿವ ಒಂದು ನಿಕಲದು ಮದಿ ಕಡೆ ಅಕಲ್ನ ಅಭಿನವ ಮಲ್ತೇರೆ ಖುಷಿ ಆಗ್ತಾನೆ ನನ್ನ ತಾಟಿ ಬರಲಿ ಒಂಜಿ ಸಂಗತಿ ತೆರೆಯೊಂಡೆ ಒಂಜಿ 3 ವರ್ಷದ್ದು ದುಂಬು ಈ ಲೋಕವು ಬತ್ತಿನಂಚಿತ್ತಿನ ಮಾರಿ ಸೀಕ್ ಕೊರೋನಾದ ಪೊರ್ತುಡು ಇಡೀ ಬದುಕೆ ಹೊರ ಅಡಿಮೇಲಾಪಿನಂಚಿತ್ತಿನ ಪೊರ್ತುಡು ಬಹುಶಃ ಅಚ್ಪತ್ತ ಒರಂಬ ಕುಟುಂಬದ ಅಕಲೆಗೆ ಬೋಡಾಪಿನಂಚಿತ್ತಿನ ಮಾತು ಸೊತ್ತುಲೇನು ಪಂಡ ತಿಂಗಳು ಕೊರೋಂತಾರೆ ಅಂಜನೆ ಒಂಜಿ ಕಲಾವಿದರೇಗ್ಲ ಐತ ಬಗ್ಗೆ ರಡ್ಡು ಪಾತ್ರೆ ನಿಕುಲೆ ಬಂಡರ ಡೆಡ್ ಒಂದು ಕಲಾ ಸಂಸ್ಥೆ ಸ್ಟಾರ್ಟ್ ಆಯ್ನಂಚಿನ ಒಂದು ಹವ್ಯಾಸಿ ಕಲಾವಿದರು ಸರ್ ಎಂಕುಲು ಪಂಡ ಎಂಕ್ಲಂಟೆ ಒಂಚೂರು ಬೆಂದದು ಐಟಮ್ ಅನ್ಪನ ಅಂಚಿನಕ್ಲು ಪರ್ಮನೆಂಟ್ ಆದಂತೆ ಕೆಲವೊಂದು ತಪ್ಪು ಉಪ್ಪು ನೆಟ್ಟೆ ಅಂಚ ಈ ಒಂದು ಸಂಸ್ಥೆ ದಾಯಮಂತ ಪನ್ನಗ ಒಂಜಿ ಕೊರೋನಾ ಟೈಮಡು ಮಸ್ತ್ ಮಹಾಮಾರಿದ ಟೈಮಡು ಕೆಲವೊಂದು ಅಶಕ್ತ ಕುಟುಂಬಲು ಒಂಚೂರು ಸಮಸ್ಯೆ ಬುರ್ದಿತ್ತೇರು ಅಂಚ ದಾದಾಂಡಲ್ಲ ನಮರ್ ದಾಪಿನ ಒಂಜಿ ಸಹಾಯ ಮನ್ಪುಗ ಪಂಪಿನ ಉದ್ದೇಶಡು ಒಂಜಿ ಸಂಸ್ಥೆ ಸ್ಟಾರ್ಟ್ ಮಾಡ್ತ ಅವು ರಿಜಿಸ್ಟರ್ ಆದ ಸಾಧಾರಣ ಒಂಜಿ 54 ಕುಟುಂಬಗಿತ್ತೆ ಕೊರೊಂದು ಬೈದ ಒಂಜಿ ಪುತ್ತೂರು ಆಡು ಇತ್ತನ ಕಾಸರಗೋಡು ಉಡುಪಿ ಅಂಚ ದಕ್ಷಿಣ ಕನ್ನಡ ಸಾಧಾರಣ ಕುಟುಂಬನು ಐನು ಎಂಕುಲು ಆ ಕುಟುಂಬಕ್ಕೆ ದಾದಾಂಡಲ ಪ್ರಾಬ್ಲಮ್ ಇತ್ತು ಐ ಫಸ್ಟ್ ಕೊಂಚ ವೆರಿಫಿಕೇಶನ್ ಮನ್ಪ ಪಂಡ ಆ ಇಲ್ಲಗೆ ಪೋದು ಫಸ್ಟ್ ತೂದು ಐಕೆ ದಾದಾಂಡಲ ಅಕ್ಲೆಗೆ ದಾದ ತೊಂದರೆ ಉಂಡು ಐನ್ ತೂದು ಖಾಲಿ ಅರಿಸಮನ್ ಕೊರ್ಪುನತ್ತು ಅಕ್ಲೆಗೆ ನಮ್ಮ ಸರ್ಕಾರದ ದಾದ ತಿಕ್ಕುನು ಅಂಚಿನ ಸವಲತ್ತುನ ದೆತ್ತು ಕೊರ್ಪುನ ಅಂಚಿನ ಕಾರ್ಯನ ಎಂಕಲ್ ಮಂತೊಂದುಲ್ಲ ಇನ್ನೆತ್ತನೆ ನೆಟ್ಟು ಒಟ್ಟಿಗೆ ಅಂಚನೆ ನಮ್ಮ ಎಂಕ ಗುರುವಾರು ನಮ್ಮ ಶೇಖರ್ ಶೆಟ್ಟಿ ಹೊಯ್ಗೆ ಬೈಲ್ ಬಂದು ಸಾಧಾರಣ ಗೊತ್ತು ಪೂಸಾರು ಯಾರು ನಾವು ಪುದಾರ್ ಪೋರ್ಯಾರ್ಗೆ ಆರು ಸಾಧಾರಣ ಅರೆಗೆ ನಮ್ಮ ಜೋಕ್ಲ ಇದ್ದೇರು ಅಣ್ಣ ಎಂಕುಲೆ ಒಂಜಿ ಜೋಕ್ಲಾದ ಒಂಜಿ 3 ವರ್ಷದಿಂಚ ಅರೆಗೆ ದಾದ ಬೋಡು ಒಂಜಿ ದಿನಸಿ ಸಾಮಗ್ರಿ ದಾದ ಬೋಡು ಐನ್ 3 ವರ್ಷದಿಂಚ ಎಂಕುಲು ಸಂದ ಒಂದಿಲ್ಲ ನನ್ನಲಾತ್ ಎಂಕುಲು ನೆಟ್ ಸಮಾಜ ಸೇವೆ ಎಲ್ಲ ಕಲಾ ಸೇವೆ ಎಲ್ಲ ಮನ್ಪೋಡು ಪಂಪ ನಾವು ಉದ್ದೇಶ ದೀವಂದ ಅಂಚ ಅದು ದುಂಪು ಒಂದಿಲ್ಲ ಸರ್ ಸ್ವಲ್ಪ ಜಡ್ಡೆ ಕೆಲಸ ಮಲ್ದಾರೆ ಖಂಡಿತವಲ್ಲ ನೆಕ್ಕೊಂಜಿ ತಾಟಿ ಕೊರಡೆ ತೀರ್ಪಿಗೆ ಚಿತ್ರ ಪಡ್ತು ವಿಜಯಣ್ಣರದು ಶುರು ಮಾಡ್ತದಲ್ಲೇ ನಮಸ್ತೆ ನಿಖಲು ಕಲಾ ಸಂಸ್ಥೆ ಆರಂಭ ಮಲ್ತದ್ದು ಎಡ್ಡೆ ಕೆಲಸ ಮಲ್ದಾರ ಐಕ ಅಭಿನಂದನೆ ನಿಖಲೆ ದಯವಂಡ ಎಡ್ಡೆ ಕೆಲಸ ಮಲ್ದಾರ ಐತ ಒಟ್ಟಿಗೆ ಹವ್ಯಾಸಿ ಅದು ರಂಗಭೂಮಿದ ಕೆಲಸ ಮಲ್ತೊಂದುಲ್ಲಾರ ಒಂದು ಫಸ್ಟ್ ಟೈಮ್ ಬರ್ಪುಂಡು ನಿಖಲು ಓಕೆ ನೋ ಪ್ರಾಬ್ಲಮ್ ಲಾಸ್ಟ್ ಇರುತ್ತೆ ಮಹೇಂದ್ರ ಜೈನ್ನ ಸೈಡ್ ಇತ್ತಿನಾರ ಪುದರಿರ್ನ ಜೈದೀಪ್ ಅಂತ ಜೈದೀಪ್ ಜೈದೀಪ್ ಟ್ರೈನಿಂಗ್ ತಿಕ್ಕಂಡ ಕರೆಕ್ಟ್ ತಿಕ್ಕಂಡ ಇರೋಂಜಿ ಎಡ್ಡೆ ಆರ್ಟಿಸ್ಟ್ ಅಪ್ಪರ್ ಪಂಡ ಡೈಲಾಗ್ ಡೆಲಿವರಿ ಸ್ಟೈಲ್ ಉಂಡು ತೀರ್ನ ನ್ಯಾಚುರಲ್ ಉಂಡು ಸ್ಕ್ರಿಪ್ಟ್ ತಿಕ್ಕೊಡು ಅಂಚಿನ ಥ್ಯಾಂಕ್ ಯು ಸರ್ ಇರಾಗ ಎಡ್ಡೆ ಫಸ್ಟ್ ಎಂಟ್ರಿ ಆದ ಪೂರ ಕೊರತಿನ ಡೈಲಾಗ್ಸ್ ಪೂರ ಉಂಟು ಅವು ನ್ಯಾಚುರಲ್ ಇತ್ತು ಪೂರ ಡ್ರಾಮ್ಯಾಟಿಕ್ ಇಜ್ಜಿದಲ್ಲ ದಯಪಂಡ ಈ ಸ್ಕ್ರಿಪ್ಟೆಡ್ ಮಸ್ತ್ ಡ್ರಾಮ್ಯಾಟಿಕ್ ಬೈದುಂಡು ಬಟ್ ಈರು ಮಾತ್ರ ಇದು ಸಪ್ರೇಟ್ ಆರ್ಲ ಸಪ್ರೇಟ್ ಉಳ್ಳರು ಆರು ಇರೆಡ್ದು ಅರೆಡ್ದು ಎಡ್ಡ ಮಲ್ದಾರ ಆರು ಇರೆಡ್ದು ಬೊಕ್ಕ ಬರ್ಪೇರು ಆರು ಸೆಕೆಂಡ್ ಅದು ಆರು ಫಸ್ಟ್ ಪಾತೆರಿ ಇರೋದು ಯಾರನ್ನ ಪುದರ್ ಮನೋಜ್ ಕುಲಾಲ್ ಮನೋಜ್ ಟ್ರೈನ್ ಆಡು ಮಸ್ತ್ ಡೈಲಾಗ್ ಮಾಡ್ಯುಲೇಷನ್ ಮೋನಣ್ಣಗೆ ಒಂದು ದಾದ ಪನ್ಪನೊಂದು ಗೊತ್ತಾಪುಜಿ ನಮ್ಮ ತುಳು ಲಿಪಿನಾರು ನಾಡ್ದ ಪತ್ತಿದ್ದೀನಾರ ಅರೆಗೆ ದಾಲ ಪಂಡ್ರೆಲ್ಲ ಇಜ್ಜಿ ಅಂಕ್ ದಾಲ ಪನ್ಪುಜಿಯಾನ ದಯವಂಡ ಆರು ಒಂಜಿ ದುಂಬುದ ಕಲಾವಿದೆ ಆ ಟ್ರೆಂಡ್ನ ಬಿಟ್ರೆ ಆಪುಜಿ ಒಂಚೂರು ಎಂಕಲ್ ಪಂಡಲ ಬರ್ಪುಂಡವು ಬಹುಶಃ ಮೋನಣ್ಣನ ಫ್ಯಾಮಿಲಿಡ್ ಒಂಜಿ ರೈಟರ್ ಇತ್ತೀರು ಸತ್ಯಾನಂದ ಇರತ್ತೆ ನಿಕಲ ಫ್ಯಾಮಿಲಿಡ ಎಂಕ್ ಗೊತ್ತಿತ್ತಿಲ್ಲ ಕೈಜ ಸತ್ಯಾನಂದ್ ಬಂದೊಂಜಿ ರೈಟರ್ ಇತ್ತಾರೆ ಇರ್ನ ಮೋಹನ್ ಬೋಳಾರ್ ಇರನ್ ರೈಟರ್ ಇತ್ತಾರೆ ನಿಕಲ್ನ ಫ್ಯಾಮಿಲಿಡ್ ನಾನು ಈ ನಾಟಕ ಫೀಲ್ಡ್ ಸಾಧಾರಣ ಒಂಜಿ ಗೊತ್ತು ಎನ್ಮಣಿದು ನಾಟಕ ಆ್ಯಕ್ಟ್ ಮಂತು ಪೆರೆಯಾರು ಗೊತ್ತುಂಡು ಅಂಚಿನ ಒಂಜಿ ಮುಪ್ಪ ಸಿನಿಮಾಡು ಇಲ್ಲೆಲ್ಲ ಪಾಟ್ ಪುರ ಸಿನಿಮಾದ ಪಾತ್ರ ತೂತ ಅಂಚನೆ ತುಳುಲಿಪಿ ಪ್ರಯೋಗ ಮಂತಿನ ವಿಷಯ ಮಾತೆಲ್ಲ ಗೊತ್ತಿತ್ತಿನ ಖಂಡಿತ ಎಂಕ್ ತೀರ್ನ ಕಲಾಸಿವೇನಿ ಅನ್ನಂಗೆ ಖಂಡಿತ ಸಮಯ ತಿಕ್ಕಿನ ಸಂದರ್ಭ ಬೆನ್ನೊಂದು ಇಲ್ಲಿನ ಸಾಂಗ್ ಒಂದು ಐತಿ ಕೆಲಸ ಖಂಡಿತ ಈಗ ಇರಾಗ ಏಪಲ ಗೌರವ ಕೊಡ್ಬೇಕು
ಗೌರವ ಕೊರ್ಪೆ ಅಂಚ ಇನಿ ಮುಟ್ಟಲ್ಲ ಎನ್ನ ಫ್ರೆಂಡ್ಸ್ ನಕ್ಲು ಮಾತ ಸಂಸದಕ್ಲು ಇಂಕ್ ಅಪಗ ನಾಟಕ ಒಂಜಿ ಅವಕಾಶ ಕೊರ್ದು ಏನನು ಒಂಜಿ ತುಳುನಾಡು ಒಂಜಿ ಕಲಾವಿದೆ ಲೆಕ್ಕ ಗೊತ್ತು ಮಾತಾಡಲ್ಲ ಮಲ್ತೊಂದುಲ್ಲೆ ಅಕ್ಲೆ ನಾನು ಧನ್ಯವಾದ ಕೊರು ಪೂರ ಸಿನಿಮಾ ಮಾಡಿದ್ರೆ ಒಂಜಿ ಎಲ್ಲಿಯ ಪಾತ್ರ ಕೊರ್ಪೇರೆ ಓಲಾಣ್ಲ ಒಂಜಿ ಮಲ್ಪುವಾರೀರ್ ಆಯ್ಕೆ ಅಭಿನಂದನೆಲಿರೆಗೆ ಬಟ್ ಒಂಜಿ ನಿಕಲ್ನ ಟೀಮ್ ಎಡ್ಡೆ ಕೆಲಸ ಮಲ್ತೊಂದುಂಡು ಒಂಜಿ ಎಡ್ಡೆ ರೈಟರ್ ಬಕ್ಕೊಂಜಿ ಎಡ್ಡೆ ಎರಾಣ್ಲ ಪಂಡು ಕೊರ್ಪು ನಕ್ಲೇನು ನಿಕಲು ದೀವನ್ಲೆ ಒಟ್ಟಿಗೆ ಅಪ್ಡೇಟ್ ಆವಡು ಒಂಚೂರು ಅಪ್ಡೇಟ್ ಆವಡು ಇನ್ನಿತ ನೆಕ್ ಬರೋಡು ಮಕ್ಕಳು ಪ್ರಥಮವಾದ ಬೈದೇರು ಎಂದಾಲ ಹೆಚ್ಚ ಕಂಪ್ಲೇಂಟ್ಸ್ ಮನ್ಪುಜಿ ಬಟ್ ಅಕಲ್ನ ಪ್ರಯತ್ನಕ್ಕೆ ಅಭಿನಂದನೆಲು ಪ್ರಯತ್ನ ಮಲ್ಪಲೆ ನಿಕಲ್ನ ಕೆಲಸ ಈ ಮಲ್ತೊಂದು ಪುನಃ ಕೆಲಸ ನಿರಂತರವಾದ ನಡ್ತೊಂದು ಪಾಡು ಅಭಿನಂದನೆಲು ಸೊಲ್ಮೆಲು ಅಣ್ಣ ನಮಸ್ಕಾರ. ನಮಸ್ತೆ. ಸಮಾಜ ಸೇವೆದೊಟ್ಟಿಗೂ ಕಲಾ ಸೇವೆ ಒಂದು ಭಾರಿ ಅಪರೂಪ. ಸಾಮಾಜಿಕ ಕಳಕಳಿ ನಿಕಲ್ಡ ಉಂಡೊಂದು ಅವು ಕೇಣದು ಭಾರಿ ಸಂತೋಷ. ಒರಿಯನ ಬೇನೇನು ಅರ್ಥ ಮಲ್ತೊಂದು ನಮ್ಮ ಇಜ್ಜಿನಲ್ಲ ಆಕ್ಳಿಗೆ ಸಹಾಯ ಮಲ್ಪನ ಅಂಚಿನ ಒಂದು ಎಡ್ಡೆ ಗುಣ ನಿಕಲ್ಡ ಉಂಡವು ಕಲಾವಿದರ ಬಹುಶಃ ಕಲಾವಿದರ ಮಾತ್ರ ಬರ್ಪಿ ನಾವು ಸುಖ ದುಃಖ ಗೊತ್ತು ಪುನಃ ಕಲಾವಿದಾಗ ಮಾತ್ರ ಪಂಡ ನಾನಾ ವಿಧದ ಪಾತ್ರ ಮಲ್ತದು ಮಾತಾ ಪಾತ್ರದ ಕಷ್ಟ ಹಾಕ್ಲಿಕ್ಕೆ ಗೊತ್ತುಂಡು ಅಂಚ ಅದು ಎಡ್ಡೆ ಕೆಲಸ ಮಲ್ತದಲ್ಲರು ನಿಕ್ಲಿಕ್ಕೆ ಧನ್ಯವಾದ. ಹಿರಿಯಾರು ಬೋಳಾರು ಅರ್ನ ಪಾತ್ರ ಒಂಜಿ ಮಾಸ್ನ ಪಾತ್ರ ಭಾರಿ ಪೊರ್ಲುದ ಪಾತ್ರ ಅರ್ನ ಸಾಮರ್ಥ್ಯಕ್ಕೂ ತಕ್ಕ ಮಲ್ದೇರು ಬೊಕ್ಕ ಅಕ್ಲಿ ಇರುವೆರ್ಲ ದಾಲ ಕಮ್ಮಿಯಿಂದ ಹತ್ತು ಆರು ಲಾಸ್ಟ್ದಾರು ಇಜಿನಲ್ಲ ಅರ್ನ ಟೈಮಿಂಗ್ ಪೂರ ಡೈಲಾಗ್ ಡೆಲಿವರಿ ಟೈಮಿಂಗ್ ಮಾತ್ರ ಭಾರಿ ಕರೆಕ್ಟ್ ಇತ್ತನು. ವಿಜಯರ್ ಪನ್ಲೆಕ್ಕನೆ ಒಂಜಿ ಎಡ್ಡೆ ನಿರ್ದೇಶಕ ತಿಕ್ಕಂಡ ಯಾನು ಪನ್ಪುನು ನಿಕ್ಲೆಗೆ ಒಂಜಿ ಏನಾಲ್ನ ಒಂಜಿ ಪನ್ಪುನಕ್ಲು ಒಂಜಿ ತೆರಿದಿನ ಹಿರಿಯಕ್ಲು ಬೋರ್ಡು ತೆರಿದಿನಕ್ಲು ಒಂಜಿ ಡೈರೆಕ್ಷನ್ ಆಯ್ತ ವೇಗ ಬಕ್ಕ ಒಂಚೂರು ಅಪ್ಡೇಟ್ ಆವಡು ಇಮೇಗ್ ಇತ್ತ ನಿಕ್ಲ ತಪ್ಪತ್ತವು ನಿಕ್ಲು ಮಲ್ದೇನ ಪೂರ ಕರೆಕ್ಟೇ ತಪ್ಪತ್ತು ಬಟ್ ಪನ್ಪಿನ ಕೊರತೆ ಇರ್ದ ಅವರ ಒಂಚೂರು ಡ್ರಾಮ್ಯಾಟಿಕ್ ಅದು ಅವು ಪೋಂಡು ಬಕ್ಕ ಮನೋಜ್ ಇರ್ನ ಕೆಲಸ ಇಂಚಿನ ಮುಂದುವರಿಯಾಡು ಬಟ್ ರಂಗಭೂಮಿಡು ಅಂತ ಇರು ದಾಲ ಧೈರ್ಯ ಉಂಡಿರ ಈಗ ದಾಲ ಪೋಡಿದು ದಾಲ ಮಲ್ದು ಜಾರ ಕೆಲವು ಸರ್ತಿ ಕೆಲವರು ಫಸ್ಟ್ ಬರ್ಪನೆ ಅಂತ ಅಂದು ಒಂತೆ ಪೋಡಿಗೆ ಮತ್ತು ದಾಲಜ್ಜಿ ಮಲ್ದಾರ ಬಟ್ ಒಂತೆ ಬಾಡಿ ಲ್ಯಾಂಗ್ವೇಜ್ ಸರಿ ಮಲ್ತಾರೆ ಎಡ್ಡೆ ಕಲಾವಿದರು ನಿಕ್ಲಾಪಾರ ನನ್ನ ನೆಕ್ಸ್ಟ್ ಬರ್ನ ಕೂಡ ಪ್ರಯತ್ನ ಮಲ್ಪಲೆ ಖಂಡಿತ ನಿಕ್ಲಿಡ್ದು ಮಾಸ್ಟರ್ಲೇರು ಬೋಳಾರಲ್ಲೇರು ದಾಲ ವಯ ಮಲ್ಪೋಜಿ ಅರ್ನ ಆಶೀರ್ವಾದ ಅರೆಗೆ ಐತೆ ಇನಿ ಪ್ರಾಕ್ಟೀಸ್ ಟೈಮ್ ಉಂಡು ಸರ್ ಅರೆಗೆ ಅಣ್ಣ ಆರು ಆ್ಯಕ್ಟಿಂಗ್ ಭಯಂಕರ ಉಳ್ಳೇರಿ ಬಟ್ ಇತ್ತೆ ಅರ್ನ ಏಜ್ ಒಂಚೂರು ಅರೆಗೆ ಒಂಚೂರು ಫಾಸ್ಟ್ ಬೇಗ ಪಾತ್ರೆ ಒಂಚೂರು ಭಂಗ ಅಂದ್ ಅರೆಗೆ ಪಣ್ಣ ಡೈಲಾಗ್ ಒಂಚೂರು ಕನ್ಫ್ಯೂಷನ್ ಆಪುನ ಎಂಕ್ಲೆಗೆ ಅವೇ ಒಂಚೂರು ಪೋಡಿಗೆ ಅಂದಿತ್ತೇನೆ ಅಂಚ ಆಲೋಚನೆ ಮಲ್ತದ ಪಾತ್ರೆ ಸಾಧಾರಣ ಆಪುಂಡು ಅರೆಗಿಂದತ್ತು ಎಂಕ್ಲೆಗ್ಲ ಆಪುಂಡು ಅರೆಗಿಂದತ್ತು ಎಂಕ್ಲೆಗ್ಲ ಪ್ರಾಯಂಡು ಎಂಕ್ಲೆಗ್ಲ ಆಪುಂಡು ಕೆಲವು ಸರ್ತಿ ಎಂಕ್ಲು ಬ್ಲ್ಯಾಂಕ್ ಆಪ ಕೆಲವು ಸ್ಟೇಜ್ ಇಡು ಅವು ಮಾಮೂಲಿ ಅವು ಮಲ್ಲ ಸಂಗತಿ ಅತ್ತು ಆಂಡ ಆರು ನಮ್ಮೊಟ್ಟಿಗೊಲ್ಲೆ ರತ್ತ ಒಂಜಿ ನಿಕ್ಲೆಗೆ ಒಂಜಿ ಬೆನ್ನೆಲು ಬಾದು ಎಡ್ಡೆ ಆತನು ಬಕ್ಕ ಇರುವೆನ್ನೆಲ್ಲ ಎಡ್ಡೆ ಆತನು ಮ್ಯೂಸಿಕ್ ಪ್ರಯತ್ನ ನೆಕ್ಸ್ಟ್ ಪ್ರಯತ್ನ ಮಲ್ಪನ ಕೊಂತ ಸ್ಟ್ರಾಂಗ್ ಅದು ಸರ್ ಥ್ಯಾಂಕ್ ಯು. ಗುಡ್ ಲಕ್. ಥ್ಯಾಂಕ್ ಯು ಸರ್. ಸೊಲ್ಮೆಲು ರೂಪ ನಮಸ್ತೆ ಮಾತೆರೆಗ್ಲ ನಮಸ್ತೆ. ಮೋಹನನೆಲ್ಲ ಅಲ್ಲ ಇಂಚಿ ಪೊಂಜಿ ಫಿಲ್ಮ್ಡೊಟ್ಟಿಗೆ ವರ್ಕ್ ಮಲ್ದ ಮೀರ ಪನ್ಪಿನ ಮೂವಿಡ್ ಅದೇ ಮಾಸ್ಟ್ರೆ ಒಟ್ಟಿಗೆ ಒಂಜಿ 3-4 ದಿನ ವರ್ಕ್ ಮಲ್ದೆ ಈ ವೇದಿಕೆಗೆ ನಲಲಾತ ಗಟ್ಟಿದ ಕಂಟೆಂಟ್ ಬೋಡು ನೆಕ್ಸ್ಟ್ ಬಂದಾಗ ಬಹುಶಃ ನಿಕಲು ಕನಪರ್ ಪನ್ಪಿನ ಹೋಪ್ ಉಂಡು ಇಂಕ್ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಸೊಲ್ಮೆಲು ಮೂಜಿ ಜನಕ್ಲ ಅಂಚನೆ ಅಭಿನಮಲ್ದಿನ ಈ ಕೂಟ ದಾಖಲೆಗಳು ಸೊಲ್ಮೆಲು ಪುನೊಂದು ಪಿರಾವಡು ದುಂಬುಡು ಬೆನೊಂದು ಪುನಚ್ಚಿತ್ತಿನ ಅಂಚನೆ ನಮ್ಮ ಪ್ರಾಯೋಜಕರಿಗೆ ತೂಪಿನ ನಿಕಲೆ ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೆನ್ ಪನೊಂದು ಇನ್ನಿತೆ ಗಿಡ್ದಾಗಪ್ಪ ಕಾತೊಂದು ಪ್ಲೇ ನನ್ನ ಎಡೆಡ್ಡೆ ಕೂಟದ ಕುಲ್ ಬರ್ರೆ ಎಡೆಡ್ಡೆ ವಿಚಾರನ್ ಪತೊಂದುಲ್ಲೇರು ಅಂಚನೆ ಒಂದು ನಾಟಕಕ್ಕೆ ಕೊಡಲಾತ್ ಅಂಜಿ ಹೊಸ ದೇಕಿನ ಕೊರ್ರೆ ಕಾತೊಂದುಲ್ಲೇರು ನಿಕುಲ ತೂಲೆ ಈ ಲೇಸನಿಗೆಂದಾಲೆ ಸೊಲ್ಮೆನ್ ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಿಗೆ ಬಲದಿಂಜಾದಿರ್ ನಿಪಾನ್ ಪೇಂಟ್ಸ್ ರೋಹನ್ ಕಾರ್ಪೊರೇಷನ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಲೇಸಿಗೆ ಮರ್ಗಿಲ್ದ ಸಾಕಾರ